ಹಾಯ್ ಫ್ರೆಂಡ್ಸ್, ಏನು ಮಸ್ತ್ ದಿನ ಅದಕ್ಕೆ ವೀಡಿಯೋ ಅಂತಂದಲ್ಲ. ಎನ್ನ ಕುಜಲ್ ಕಟ್ ಆತಂಡು. ಏನು ಮೂಲು ಜಾಸ್ತಿ ಒಂಜಿ ಆಜಿ ತಿಂಗಳು ದುಂಬೂರ ಕಟ್ ಮಂತಿತ್ತೆ. ಅದು ಬೊಕ ಈತ್ ಬತ್ತಿತ್ತಂಡು. ಇತ್ತೆ ಬೊಕ್ಕ ಶಾರ್ಟ್ ಮಲ್ತೆ. ದಾಂಡ ಮೂಲು ಮಸ್ತ್ ಕುಜಲ್ ಪೋಂದಿಪ್ಪುಂಡು. ಬೊಕ ಎಂಕ್ಲ ಟ್ರಿಪ್ ಪೋನಾಗ ಬೇತೆ ಬೇತೆ ಕಂಟ್ರಿ ಹೋಟೆಲ್ ಪೂರ ನೀರು ವ್ಯತ್ಯಾಸನೇ. ಎಂಕಂತು ಬೇಗ ನೀ ಉಂದು ಕುಜಲ್ ತಾಲುನೆ ಮಸ್ತ್ ಕುಜಲ್ ಪೋಪುಂಡು. ಐಕೋಸ್ಕರ ಬೊರ್ಚಿ ಉದ್ದ ಪಂಡದು ಇಂಚ ಕುಜಲ್ ಕಟ್ ಮಂತನೆ. ಮೇಂಟೈನ್ ಅನ್ಪಿರಲ ಎಡ್ಡೆ ಆಪುಂಡು ಅಂಚ. ಯಾನ್ ಕೋಡೆ ಸೈಕಲ್ ಬೂರ್ದನೆ. ಸೈಕಲ್ ಮೂಲು ಪೋಪ, ಮೂಲು ಸೈಕಲ್ ಪೋಯೆರೆನೆ ಸಪ್ರೇಟ್ ಸಾದಿ ಇಪ್ಪುಂಡು, ಅಲ್ಲೇ ಪೋಯೆರೆ ಆಪುಂಡು. ಯಾನ ಎಂಕ್ಲೆನ ಮಗೆ ಸ್ಕೂಲ್ ಲೆತ್ತೊಂದುಲ್ಲೆ. ಯಾನ್ಲ ಸೈಕಲ್ಡ್ ಪೋಯೆ. ಆಯೆ ಸೈಕಲ್ಡ್ ಬೊಲ್ಪುಗೆ ಪೋದಿಪ್ಪುವೆ. ಯಾನ್ ಮಧ್ಯಾಹ್ನ ಸೈಕಲ್ಡ್ ಪೋಯೆ. ಪೋದು ಇಲ್ಲಲ್ದ ಕೈತಲ್ದಲ್ಲು ಅಲ್ಲು ಈ ಕಜವುದ ಡಬ್ಬಿ ಸೈಕಲ್ದ ಸಾದಿಡ್ ಇತ್ತ್ಂಡ್. ಆಂಡ ಕೋಡೆ ಬೊಲ್ಪುಗು ಕಜವು ಕೊನೊಯೆರೆ ಬತ್ತಿತ್ತೆರ್, ಈ ತರಕಾರಿ ವೇಸ್ಟ್ ಪೂರ. ಒಂಜೊಂಜಿ ಬೇಲೆ ಪೋದಿಪ್ಪುವೆರ್, ಆ ಡಬ್ಬ ಅಲ್ಲೇ ಇತ್ತ್ಂಡ್. ಯಾನ್ ಐನ್ ತಪ್ಪಿಸೆರೆ ಪೋದು ತಿರ್ತ್ ರೋಡ್ ಜತ್ತೆ. ಜತ್ತುದು ಬೊಕ್ಕ ಸೈಕಲ್ದ ನೆಕ್ಕ್ ಬರ್ತಾಯೆರೆ ಪೋಯೆ. ಅವು ಚೂರು ಎತ್ತರ ಇಪ್ಪುಂಡು. ಅವು ಒಂಜಿ ಸೊನ್ಪ ಡಿಗ್ರಿಡ್ ನಮ ಬರ್ತವೊಡು. ಯಾನ್ ಚೂರು ಚಾರೆಡ್ ಬರ್ಪತ್ತೆ, ಒಂತೆ ಸ್ಪೀಡ್ ಲೈತೆ. ಅಡೆಗೆ ಬೂರಿಯೆ. ಮೂಲು ಒಂಥರ ಡಾಮರ್ದ ಲೆಕನೆ ಅತ. ಬೇತೆ ಒಲ್ಲ ದಾಲ ಇಜ್ಜಿ, ಕೈ ಪೂರ ಊರ್ದೆ, ಕೈಕ್ ದಾಲ ಆತಿಜಿ. ಮೊರಂಪು ಒಂಜಿ ಗರಿ ದೋತುಂಡು. ಅಂಚಾದ್ ಇನಿ ಫುಲ್ಲ್ ಬೇನೆ, ನಡಪೆರೆ ಆಪುಜಿ. ಅಂಚ ಹಸ್ಬೆಂಡ್ ಇಲ್ಲಲ್ದ ಬೇಲೆ ಕನೆಕ್ಟ್ ಮಂತುದೆರ್. ಅವು ಆಯನ ಸ್ಕೂಲ್ ಬೋಡಿಯೆರೆ ಕಷ್ಟ ಆಪುಂಡು. ಉಂದು ಇಂಚ ಅಲ್ಲಲ್ಲಿ ಗರಿ ದೋತುಂಡು. ಮೂಲು ಮಾತ್ರ ಮೂಲು ಆಕ್ಚುಲಿ ಕನಿನ ಲೆಕನೆ ಇತ್ತುಂಡು, ದಾಲ ಆತುಜಿ. ಕನಿ ಇತ್ತುಂಡು ಆತೆ. ಮೂಲು ಮಾತ್ರ ಎಂಕ್ ಈತ್ ಉಂದು ಆತುಂಡು. ರಾತ್ರೆ ಡಿಸಿಟ್ ಇಪ್ಪುನೇಟ ನಿದ್ರೆ ಇಜ್ಜಿ. ರಾತ್ರೆ ಡಿಸೈಡ್ ಆವೊಂದಿತ್ತುಂಡು. ನಿದ್ರೆ ಬರೊಂದಿಜ್ಜಂಡ್. ಅವು ಅಂಚಿ ಪುಡೇರಿಯೆರೆ ಆವೊಂದಿಜ್ಜಂಡ್. ಬೊಕಲ ಬೆಡ್ ಶೀಟ್ ತಾಗೊಂದು ಚೂರು ಮೆಲ್ಲ ಬ್ಯಾಂಡೇಜ್ ಸುತ್ತುದು ಪಡ್ನೆ. ಜಾಸ್ತಿ ಬ್ಯಾಂಡೇಜ್ ಸುತ್ತುಂಡಲ ಅವು ಅಂಟುದು ಇಪ್ಪುಂಡು, ದೆಪ್ಪೆರೆನೆ ಕಷ್ಟ ಆಂಡ್. ಅಂಚಾದ್ ಅವು ಅಲ್ಲು ಎಲ್ಲು ಬೇನೆ ಆವೊಂದುಂಡಪ್ಪ. ಎಲ್ಲುಕು ತಾಗುದುಜಿ ದಾಲ ಆಂಡಲ ಬೆಂಡ್ ಅನ್ಪೆರೆ ಆಪುಜಿ. ಅಂಚ ಇತ್ತೆ ತರೆಕ್ ಎಣ್ಣೆ ಪಾಡ್ದಿತ್ತೆ, ಗೊತ್ತುಜಿ ಎಂಚ ಮೀಯೆರೆ ಆಪುಂಡು. ಮೋನೆಗ್ ಪೂರ ಒಂತೆ ಎಣ್ಣೆ ಮಸಾಜ್ ಮಂತುನೆ. ನನ ಅಡಿಗೆ ಅನ್ಪೊಡು ಬೊಕ್ಕ. ಇತ್ತೆ ಏತ್ ಎನ್ಮ ಮುಕ್ಕಾಲ್ ಆಯಿನೆ. ಬೋಡು ಚೂರು ಬೊಕ್ಕ ಅಡಿಗೆ ಅನ್ಪೊಡು. ಉಂತುದು ಪೂರ ಬೇಲೆ ಅನ್ಪೆರೆ ದಾಲ ಪ್ರಾಬ್ಲಮ್ ಇಜ್ಜಿ, ಬೆಂಡ್ ಅನ್ಪೆರೆ ಕಷ್ಟ. ಒರ ಕುಲ್ಲುಂಡ ಲಕ್ಕಿಯೆರೆ ಕಷ್ಟ ಅಂಚ. ಪುಣ್ಯಗ್ ದಾಲ ಮಲ್ಲ ಉಂದು ಆತುಜಿ. ಮೂಲು ಆಕ್ಚುಲಿ ಒಂಥರ ಪೋಡಿಗೆ ಪಂಡ ಮೂಲು ಒಂಥರ ಡಾಮರ್ ರೋಡ್ ದ ಜಾಸ್ತಿ ಅತ. ಬೂರ್ಂಡ ಕೈ ಫ್ರಾಕ್ಚರ್ ಆಪುನ ಚಾನ್ಸಸ್ ಜಾಸ್ತಿ. ಒರಿ ಇಂಡಿಯಾದಾರೆ ಅಪಗ ಸೈಕಲ್ ಪೋದು ಕೈ ಫ್ರಾಕ್ಚರ್ ಆದ್ ರಾಡ್ ಪಾಡ್ದಿತ್ತೆರ್. ಅಂಚ ಪೂರ ಆಂಡ ಮಸ್ತ್ ಡೇಂಜರ್. ಉಂದು ಪುಣ್ಯೊಗು ಎಲ್ಯಡ್ ಆಂಡ್. ಹಾಯ್ ಫ್ರೆಂಡ್ಸ್, ಉಂದು ಇತ್ತೆ ಬಯ್ಯಾಂಡ್. ಬಯ್ಯ ಪಂಡ 3 ಗಂಟೆ ಆಂಡ್. ಇತ್ತೆ ಯಾನ್ ಕಾಫಿ ಪರೊಂದುಲ್ಲೆ. ಕಾಫಿದೊಟ್ಟಿಗೆ ಬಜ್ಜಿಲ್. ಆಕ್ಚುಲಿ ಬಜ್ಜಿಲ್ಗ್ ಯಾನ್ ಸಾಂಬಾರ್ ಪಾಡ್ದ್ ತಿನ್ಪುನಿ. ಏರ್ ಪೂರ ಎಂಚ ತಿನ್ಪೆರ್ ಪನ್ಲೆ. ಒಂಥರ ಇಷ್ಟ ಆಪುಂಡು ಸಾಂಬಾರ್ ಪಾಡ್ದ್. ಅಂಚ ಮುಲ್ಪ ಫುಲ್ಲು ಗಾಳಿ ದೊಂಬಿಜ್ಜಿ. ಕಾರ್ಗ್ ಮರ್ದ್ ಪೂಜಿದ್ ಮೀದ್ ಮರ್ದ್ ಪೂಜಿದ್ ಕುಲೋಂದುನಿ. ಬಲಿ ಬಲಿಪು ಬಲಿಪು ಗೋಲು ತೂಲೆ ಜೋಲದ ದೈ. ಮುಲ್ಪ ಪೂರ ತೂಲೆ. ಇಂದು ತೂಲೆ ಮೆಷಿನ್ ಡ್ ನಡ್ದಿಪ್ಪುವೆರ್ ಜೋಲದ ದೈ ದೈ ಪೂರ ಮೆಷಿನ್ ಡ್ ನಡ್ಪುನೆ ಅಂಚಾದ್ ಅವು ಕರೆಕ್ಟ್ ಗ್ಯಾಪ್ ಇಪ್ಪುಂಡು ಇಂಚ ಮೂಲು ಆಕ್ಚುಲಿ ಮೂಲು ಜೋಲ ಆಪುಜಿ ಆಂಡ ಈ ಪೆತ್ತಲೆಗ್ ಪೂರ ತಿನಿಯೆರೆ ಜೋಲ ಇಂಚ ಬೆಲಸಾದಿಪ್ಪುವೆರ್. ಮುಲ್ಪ ಎಂಕ್ಲ ಸೈಕ್ಲಿಂಗ್ ಬರ್ಪ ಅಲ್ಪ ಒಂತರ ಹಲ್ಲಿ ಅಂಚ ಫುಲ್ಲ್ ತೂಲೆ ಮೂಲೊಂಜಿ ಕಡೆಟ್ ರೆಸ್ಟ್ ಮಂತೊಂದುಲ್ಲ. ಮೂಲೇ ಎಂಚಿನ ಪಂಡ ರೋಡ್ ಇಪ್ಪುಂಡು ಅವು ಸೈಕಲ್ ಗ್ಲ ಬೊಕ ನಡಪೆರೆ ಮಾತ್ರ ಮೂಲು ಗಾಡಿ ಪೂರ ಬರ್ಪುಜಿ ಅಂಚಾದ್ ಖುಷಿ ಆಪುಂಡು ಸೈಕಲ್ ಡ್ ಪೋಯೆರೆ ಪೂರ. ಯಾನ್ ಸೈಕಲ್ ಕಲ್ತಿನೆನೆ ಜರ್ಮನಿಗ್ ಬತ್ತುದು ಸೈಕಲ್ ಎಂಕ್ ಮತ್ತೆ ಎಲ್ಯ ನಡಿಯಕ್ಕೆ ಮಾತ್ರ ಸೈಕಲ್ ದೆತ್ತ್ ಕೊರ್ದಿಜ್ಜಂಡ್ ಗಾಡಿ ಓಡಾಡಕ್ಕೆ ಬೊಕ ಒಂತರ ಪೋಡಿಗೆ ಜಾಸ್ತಿ. ಆಂಡ ಇಡೆ ಬತ್ತುದು ಎಂಕ್ ಹಸ್ಬೆಂಡ್ ದೆತ್ತ್ ಕೊರಿಯೆರ್ ಸೈಕಲ್. ಫಸ್ಟ್ ಪೋಡಿಗೆ ಆಂಡ್ ಆಂಡ ಬೊಕ ಕಲ್ತೆ ಇತ್ತೆ. ಇತ್ತೆ ಎಂಕ್ಲ ಮಸ್ತ್ ಒಂಜಿ 12 15 ಕಿಲೋಮೀಟರ್ ಪೂರ ನೋಡಿ ಪೋಪ. ಗೋಧಿ. ಎಂಕ್ಲ ಅಲ್ಪ ಗೋಧಿದ ದೈ ತಿಕ್ಕುಂಡು ಅಂಚ ಐನ್ ಕೊಯ್ದು ತಿಂದೊಂದಿತ್ತೆ ಗೋಧಿ. ಪಜ್ಜಿ ಇಪ್ಪುಂಡು ಅತ ಒಂಥರ ನೀರು ಜಾಸ್ತಿ ನೀರು ಸೋಕು ಕಟ್ ಇಪ್ಪುಂಡು. ಮಾಡಲು ವೇಸ್ಟ್ ಮಾಡಬಾರ್ದು. ಅಲ್ಲು ಪೂರ ಗೋಧಿ ತೂಲೆ. ಟೇಸ್ಟಿಗೆ. ಜಾಸ್ತಿ ಕೊಯಿಂಡ ಬರುವೆರ್ ನೆರಿಯೆರೆ. ಬೊಕ ಮೂಲು ಹೌದದೇ? ಉಂದು ಪೂರ ತರಕಾರಿ ಪೂರ ಬೆಲೆಪಾದಿಪ್ಪುವೆರ್ ಒಂಜೊಂಜಿ ಕಡೆಟ್ ಕರೆಂಟ್ ಶಾಕ್ ದ ತಂತಿ ಪೂರ ಮಂತಿಪ್ಪುವೆರ್ ದಾಯೆ ಇಲ್ಲುಂಡಲ್ಲ? ಕಂಡುವೆರ್ ಇಂದ್. ಹಾ. ಮೂಲು ಪೂರ ಮೆಷಿನ್ ಡ್ ಐನ್ ಪೂರ ಅಲ್ಲಿ ಕೊಯ್ಪುನ. ಟ್ರೈನ್ ಅತ ಟ್ರೈನ್ದ. ಎಂಕ್ಲು ಪೂರ ಐತಾರ ಪೋಪುನೆರ್ದಾದ್ ಅವು ಆತ್ ಇಪ್ಪುಜಿ. ಅಯ್ಯಲೆ.